అయితే 61 ఉందా? 61 800 60,000 అదే 50 అన్నా ఇది మన வேறு மக்கள் ஒன்றும் இல்லை ஒடிது ஐஃபோன் திட்டுறாங்க என்ன சிம்பிள் மொபைல் பண்ணுது நாலு பந்தேன் ನಮಸ್ತೆ ಮಾತು ಎಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿಯಾನು ಮಸ್ತ್ ಪಂಡ ಮಸ್ತ್ ಖುಷಿಟುಲ್ಲೆ ದಯಾಗಂದು ಪನ್ನಗ ಎನ್ನ ಒಂಜಿ ಅಟ್ ಲಾಸ್ಟ್ ಒಂಜಿ ಡ್ರೀಮ್ ಫುಲ್ಫಿಲ್ ಆವೊಂದುಂಡು ಮಸ್ತ್ ಜನಕ್ಕೆ ಅವು ಆ ಒಂಜಿ ವಸ್ತು ದೆತೊಂಡ್ರೆ ಆಪುಜಿ ದಯಪಂಡ ಅವು ಪೂರೆನಲ್ಲಿ ಒಂಜಿ ಕನಸು ಉಪ್ಪುಂಡು ಆಂಡ ಎನ್ನ ಆ ಕನಸು ಇನ್ನಿಕ್ ನನಸಾಂಡು ದಯಪಂಡ ಏನು ದುಂಬೆ ದೇಯ್ದೊಲಿ ಅವು ದುಂಬೆ ದೆತ್ತನಂಡ ನಮ್ಮ ಕಮಿಟ್ಮೆಂಟ್ ಉಪ್ಪುನಾಗ ನಮ್ಮ ಅವು ದೆಪ್ಪುನಲ್ಲ ಸರಿಯತ್ತು ಆಂಡ ಇನಿ ಆ ದಿನ ಕೂಡ್ದು ಬೈದನು ಎನ್ನ ಹಾರ್ಡ್ ವರ್ಕ್ಗೆ ಒಂಜಿ ದೇವರ ಕೊರ್ನೊಂಜಿ ಬ್ಲೆಸ್ಸಿಂಗ್ ಅನ್ನು ಪನ್ನೋಡು ಸೊ ಯಾನ್ ಮಸ್ತ್ ಖುಷಿ ಆಪುಣೆಂಕ್ ಅಂಚನೆ ನಮ್ಮ ಒಂಜಿ ಕುಡೋರಿಯಾಗಲ ನಮ್ಮ ಒಂಜಿ ಎಡ್ಡೆ ಪಾಸಿಟಿವ್ ಆದಿ ಥಿಂಕ್ ಮಾತ್ರ ಬಾಕಿದಕ್ಲೆಗ್ಲ ಎಡ್ಡೆ ಹೊಡು ಪಣ್ಣದು ನಮ್ಮ ಎಣ್ಣೆಡ ನಮಕ್ಲ ಖಂಡಿತವಾದಲ 100% ರಿಸಲ್ಟ್ ತಿಕ್ಕೊಂಡು ಸೊ ಅಂಚ ಯಾನಿತ್ತೆ ಅವೇನೊಂಜಿ ದೆತ್ತೊಂಡ್ರೆ ಪೋಂದಿಲ್ಲೇನು ಸೊ ಎನ್ನ ಜೋಕ್ಲೆಗ್ಲ ಭಾರಿ ಖುಷಿ ಪಂಡ ಎನರ್ದು ಜಾಸ್ತಿ ಖುಷಿ ಹಾಕ್ಲಿಗೆ ಅಂಚ ಸೊ ಯಾ ನಾವೇನು ದಾದ ದೆತ್ತಂಡ್ರೆ ಪೋಂದುಲ್ಲೆ ಪಂಡದು ನಿಕುಲು ವೀಡಿಯೋ ಎಂಡ್ ಮುಟ್ಟ ತೋಡಾಪುಂಡು ಸೊ ಪಲ್ಲೆ ಎಂಕ್ಲಿತ್ತೆ ಪಿದಾಡಿಯ ಪೂರೆಲ್ಲ ಪಿದಾಡಿಯ ದಯಪಂಡ ಎಲ್ಲಿಯ ಮಗಕ್ಲ ಮಸ್ತ್ ಖುಷಿ ಒಂದುಂಡು ಅಂಚೆ ಎಂಕುಲು 4 ಜನ ಪಿದಾಡ್ದು ರೆಡಿ ಆತ ಇತ್ತೆ ತುಕ್ಕ ದಾದ ಪೂರ ಆಪುಂಡು ನಿನ್ನಿತ ಬ್ಲಾಗ್ಡ್ ಒಂದು ಎಂಕ್ಲ ಒಂಜಿ ಪರ್ಚೇಸ್ದು ಒಂಜಿ ನಿಕ್ಲೆಗ್ ವೀಡಿಯೋ ತೂಯರೆ ತಿಕ್ಕೊಂಡು ಸೋನು ಎಂಚ ಇನಿ ಖುಷಿ ಆಪಣ ನಿಕ್ ಎಕ್ಸೈಟೆಡ್ ಎನಾಡ್ದು ಜಾಸ್ತಿ ಮಕ್ಳಿಗೆ ಅವತಾರ ಪೋಂದುಲ್ಲೆ ಬೇಗ ಪೋಯಿ ಒಂದುಲ್ಲೆ ಆಯ್ ಎಂಕ್ಲು ಪೂರೆಲ್ಲ ರೆಡಿ ಅದಕ್ಕುಲ್ದ ಮಲ್ಲ ಮಗೆ ಇದಿಲ್ಲ ಲೇಟ್ ಆಯ್ ಬಾರಿ ಒಂಜಿ ಮದ್ಮೇಲೆ ಕಪ್ಪಿದೊಡೊಂದುಲ್ಲೆ ಬಿಜ್ಜು ಬೇಗ ಬಲ ಅಂಚ ಸೊ ಇನಿ ಸೈಟ್ ವಿಸಿಟಿಗ್ಲ ಪೋದು ಮಸ್ತ್ ಟಯರ್ಡ್ ಆತನು ಆಂಡಲ್ಲ ಈ ಜೋಕುಲು ಒಂಜಿ ಪೆರ್ಚಿ ಕಟ್ಟು ನೆಟ್ಟೆ ನಂಗೆ ಕುಲ್ಲರೆ ಬುಡ ನಿಜ್ಜಿರು ಮಮ್ಮಿ ನೀಯೇ ಪೋಯಿ ನೀಯೇ ದೆತ್ತೊಂದು ಅಂದ ಪನ್ನೊಂದುಲ್ಲೇರು वरची मार वरची बघा सीधं मित्त बोन HDFC credit card ಮಾತ್ರ 4,000 ಕ್ಯಾಶ್ ಬ್ಯಾಕ್ ಬಟ್ ಏನಾಗ ಒಂದು ಆಪ್ಷನ್ ಐದು ಮಾತ್ರ ಏನಾಗಿ ಸ್ಕ್ರೀನ್ ಬೈಕ್ ವೀಕ್ಲಿ ಆಪ್ಷನ್ ಇಚ್ಚಿ ಪ್ರೋ ಮ್ಯಾಕ್ಸ್ ನ್ಯೂ ಸೀರೀಸ್ ಸ್ಟಾಕ್ ಓಲ್ ಅಂತ ಕಮ್ಮಿ ಆಯ್ತು ಹಲೋ ಚಾರ್ಜರ್ ಇದೆಯಾ ಚಾರ್ಜರ್ ಇದೆಯಾ ಅప్పుడు ಕೊಡ್ತೇವೆ ಅಂತ வேறு மக்கள் ஒன்றும் இல்லை ஒடிது ஐஃபோன் திட்டுறாங்க என்ன சிம்பிள் மொபைல் பண்ணதுக்கு போகணும்
ಮರ್ಯಾದೆ ಒಂದು ಅಕ್ಕನಲ್ಲ ಮೋನೆ ಬರೋದು ಅರ್ನಿ ಮೋನೆ ನಾನು ಎಕ್ಸ್ಪ್ಲೇನ್ ಮಾಡ್ತೀನಿ ಪಾಡು అయితే 61 ఉందా 61 800 160,000 అదే 50 అన్నా $800 ಬರಲಿ 61 800 ಓಪನ್ ಇದು ಲಾಂಚಿಂಗ್ ಓಪನ್ ಓಪನ್ ಅವನೇನು ಹಂಚ್ತಿರ್ತದಲ್ಲ ಓಪನ್ ಫೈನಲಿ ಬೆಲ್ಲ ನನ್ನ ಡ್ರೀಮ್ ಒಂಜಿ ಫುಲ್ಫಿಲ್ ಆಂಡ್ರಿ ಸ್ಕ್ರೀನ್ ಗಾರ್ಡ್ ಫಸ್ಟ್ ಓಪನ್ ಆಗ್ತದೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇದು ಮೊಬೈಲು ನೀವು 150 ಆ್ಯಪ್ ಡೌನ್ಲೋಡ್ ಮಾಡ್ತಾರೆ ಐಫೋನ್ ನೋಡು ಒಂಜಿ 1500 ಒಂಜಿ ಗೋಲ್ಡ್ದ ಕಾಯಿನ್ಸ್ ತಿಕ್ಕೊಂಡು ಗೋಲ್ಡ್ದ ಕಂಚಿನ ನಮ್ಮೊಂಜಿ ಐಫೋನ್ ಸ್ಕ್ರೀನ್ ಗಾರ್ಡ್ ಬ್ಯಾಕ್ ಅವ್ರು ಕೂಡ ಪಾಡ್ತಂದೆ ಪೂರ ಐಟು ಪಾಡ್ದು ಒಂದೊಂಜಿ ಬರ್ತದೆ ಫೈನಲ್
ಸಬ್ಸ್ಕ್ರೈಬ್ ಮಾಡ್ತೀನಿ. ಅಲ್ಲಿದೆಯಾ? ಹೋಗೋಣ. ಮೇರ್ಸಲ್ಲ ತಿಂತೀನಿ ಅಷ್ಟೇ ಫೋನ್. ಒಂದಿಟ್ಟು ಈ ರಡ್ಡಿ ಪುನತ ನಾಲ್ಕು ಅಂತೆ ಅಂತ ನಾಲ್ಕು ಅಂತೀನಿ ರಡ್ಡು ಓಕೆ ನಾನು ಫೈನಲಿ ಇಲ್ಲಾಗ ರೀಚೇ ಪಿದೈಡ್ ಔಟ್ ಸೈಡ್ ಪೂರ ತಿಂದು ಬರ್ತದೆ ಬಂಜಿ ಗಟ್ಟಿ ಅದನ್ನು ಫುಲ್ ಆತನು ಬಕ್ಕ ಜೋಕ್ಲೆಗೆ ಔಟ್ ಸೈಡ್ ಪಿದೈದಲ್ಲ ತಿನ್ಪೇರ ಬಲ್ಲಿಂದೇನು ನಾಲ್ಕು ಜೋಕ್ಲ ಆಸೆ ಕೊಟ್ಟಿರು ಮಸ್ತ್ ಸಮಯ ಉಂಡು KFC ತಿನ್ನಂದೆ ಅಂಚೆನೆ ಒಂಜಿ KFCಗ್ಲ ಪೋದು ತಿಂದು ಬತ್ತ ಹೆವಿ ಅಂಡ್ ಬಂಜಿ ಅಂಚೆನೆ ನಿಕುಲು ಯಾನು ನೀ ದಾದ ಪರ್ಚೇಸ್ ಮಂತೀನಿ ತೂಯಿರತ್ತ iPhone 15 Pro Max ದೆತ್ತೊನ್ನಿ ನ್ಯೂ ಮಾಡೆಲ್ ದೆತ್ತೊಂಡೆನು ಯಾನು ದೇಪಂಡ ಲೋನ್ ಮಂತದ್ದು ದೆತ್ತಿಜೆ ಕ್ಯಾಶ್ ದೆತ್ತೊನ್ನಿ ದೇಪಂಡ ಆಲ್ರೆಡಿ ಹೌಸಿಂಗ್ ಲೋನ್ ಮಂತದ್ದು ಎಂಕ ಐತನೆ ಕಮಿಟ್ಮೆಂಟ್ ಉಂಡತ ಎಂಕ ನಾನು ಒಂಜಿ ಲೋನ್ ಬನ್ನಗನೆ ಕಕ್ಕೆರ ಹಾಕ್ಕೊಂಡು ಇತ್ತೆ ಬಕ್ಕ ಪ್ರೈವೇಟ್ದೆಲ್ಲ ಯಾನು ಒಂದು ಲೋನ್ ದೆತ್ತಿದಿತ್ತ ಅವೇನೇ ಒಂಜಿ ಕ್ಲಿಯರ್ ಬಂತದ್ದು ಬರೋಂದಿಲ್ಲೆ ದೇಪಂಡ ಲೋನು ಪಣ್ಣಗನೆ ಎಂಕಿತ್ತೆ ಕಕ್ಕೆರ ಬರ್ಕೊಂಡು ಹೆಡೇಕ್ ಲವು ಎವ್ರಿ ಮಂತ್ ಕಟ್ಟೊಂದು ಬರೋಡುತ್ತ ಸೊ ಐಕ್ಯಾನು ಕ್ಯಾಶ್ ಇದೆತ್ತೇನು ರಗಳೆ ಇಜ್ಜಿ ಪಂಡದು ಅಂಚೆನೆ ಮಾತೇರ್ನಲ್ಲಿ ಒಂಜಿ ಆಶೆ ಇಪ್ಪುಂಡು ಒಂಜಿ ಐಫೋನ್ ಉಪ್ಪುಡು ಪಂಡದು ಬೊಕ್ಕ ಐಫೋನು ದೇಕ ಪಂಡ ಒಂಜಿ ಕ್ಲಾರಿಟಿ ಇಪ್ಪುಂಡು ರಡ್ಡನೆ ನಮಕೊಂಜಿ ಮೊಬೈಲ್ ಉಂಡತ ಗಿಂಬಲ್ ಪತ್ತೊಡೊಂದಿಜ್ಜಿ ಈ ಐಫೋನ್ ಉಡು ಪಂಡ ಬಾಕಿದೇಟು ನಮ್ಮ ಐತೆ ನಾರ್ಮಲ್ ಕ್ಯಾಮರಾ ಪತ್ತನಗ ಇಂಚೆ ಪತ್ತನಗ ಶೇಕ್ ಆಪುಂಡು ಇಟ್ಟು ಉಂದೆಟ್ಟು ಶೇಕ್ ಆಪುಜಿ ನಮ್ಮ ಏತ್ ಅಂಚಿಂಚಿ ಇತ್ತನಲ್ಲ ಐಟ್ ಅವು ಶೇಕ್ ಆಪುಜಿ ಗೊತ್ತಾಂಡ ಸೊ ಅವು ಒಂಜಿ ಸ್ಟೋರೇಜ್ ಉಪ್ಪುಂಡು ಅಂಚೆಂಗೆ ಮಸ್ತ್ ಎಂಕ್ಲೆಗ್ ಯೂಟ್ಯೂಬರ್ನಕ್ಲೆಗ್ ಸ್ಪೆಷಲಿ ಒಂದು ಐಫೋನ್ ಬೋರ್ಡ್ ದೇಪಂಡ ಮೇಯ್ನ್ ಬೋರ್ಡ್ ಇತ್ತೀನಿ ಯೂಟ್ಯೂಬ್ಗೂ ವೀಡಿಯೋ ಕ್ಲಾರಿಟಿ ಎಡ್ಡೆ ಉಪ್ಪು ಇತ್ತಿನ ಮಾತ್ರ ಅಂತೆ ಒಂದು ಬರ್ಪುಂಡು ಅಂಚಾದು ಸೊ ಮಸ್ತ್ ಪೂರನ ಆಶೆ ಇಪ್ಪುಂಡು ಆಂಡ ಎಂಕ್ಲ ಒಂಜಿ ಏರ್ಪೋರ್ಟ್ ದಿಂಚ ಆಶೆ ಇತ್ತೀನಿ ಏಪನೆ ದೇಯ್ದುವಲ್ಲಿ ಆಂಡ ಒಂಜಿ ಕಮಿಟ್ಮೆಂಟ್ ಉಪ್ಪುನಾಗ ಎಂಕ್ ಎತ್ತುದಿನೇ ಇಜ್ಜಿ ದೆಪ್ಪೆರೆ ಇತ್ತೆ ಟೈಮ್ ಕೊಡ್ದು ಬೈದನು ಬಕ್ಕ ಒಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಮನ್ಪ ಯಾನ್ ಬೆಂದಿನ ಕಾಸಿರಿ ಅಂದೆತ್ತೇನು ಅವು ಒಂಜಿ ಖುಷಿಯನು ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಆದ ಉಪ್ಪುಂದು ಯಾನು ಸೊ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತು ನಾಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪಚ್ಚಿ ಅಂಚೆನೆ ಬಕ್ಕೊಂಜಿ ಗುಡ್ ನ್ಯೂಸ್ ದಾದಂದು ಬಂದಾಗ ಏನೊಂಜಿ ಲಕ್ಷ್ಮಿನ ಒಂಜಿ ಆ್ಯಕ್ಟಿಂಗ್ ಮಲ್ದೆತ್ತ ಅವು ಫುಲ್ಲು ವೈರಲ್ ಆತನು ಬಕ್ಕೊಂಜಿ ಅಜ್ಜಿ ರಾಕ್ಸ್ ಮಂತದೆ ತುಲೆ ಅವು ಒಂಜಿ ಪನ್ಪುನೊಂಜಿ ಎನ್ನ ಏರ್ಪುರ ಅವು ಶಾರ್ಟ್ಸ್ ತುತ್ತು ಜರ್ತುಲೆ ಅವು ತೂಲೆ ಅವು ಫುಲ್ ರಡ್ಡು ವೀಡಿಯೋ ವೈರಲ್ ಆತನು ಸೊ ಎಂಕ್ ಸಬ್ಸ್ಕ್ರೈಬರ್ ಬರೋದಿಲ್ಲರು ಅಂಚೆ ಏರ್ ಮಾತ ಹೊಸತಾದ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂದರ್ತುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.